ಉಳ್ಳಾಲ ವೀರರಾಣಿ ಅಬ್ಬಕ್ಕ ಉತ್ಸವ 2025-26 ಇದೀಗ ವೇದಿಕೆಯಲ್ಲಿ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ ಇವರಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮವನ್ನು ಸ್ವಾಗತಿಸಲು ಶ್ರೀಮತಿ ಶಶಿಕಾಂತಿ ಉಳ್ಳಾಲ ಇವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿ. ಎಲ್ಲರಿಗೂ ಶುಭ ಸಂಜೆಯ ಶುಭ ನಮನಗಳು. ಇದೀಗ ತಮ್ಮನ್ನೆಲ್ಲ ರಂಜಿಸಲು ಯುವವಾಹಿನಿ ಕೊಲ್ಯ ಘಟಕ ಇವರು ಬರ್ತಾ ಇದ್ದಾರೆ. ಇವರು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಎಂದು ಹೇಳಿಕೊಳ್ಳುವುದಕ್ಕೆ ನಮಗೆ ಸಂತೋಷ ಅನಿಸ್ತದೆ. ಈಗ ತಾನೇ ಇವರ ಕಾರ್ಯಕ್ರಮ ಪ್ರಾರಂಭವಾಗಲಿದೆ. ಎಲ್ಲರಿಗೂ ನಮಸ್ಕಾರ. ಭಾಮಕುಮಾರ ವಿನಾಯಕನ ಸ್ತುತಿಯೊಂದಿಗೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಿದಂಥ ನಮ್ಮ ಪುಟ್ಟ ಬಾಲೆ ಕುಮಾರಿ ಆರಾಧ್ಯ ಇವರಿಗೆ ಧನ್ಯವಾದಗಳು.
ತುಳುನಾಡು ಸಾಕಷ್ಟು ಜಾನಪದ ಕಲೆಗಳ ಆಗರ ಬೀಡು. ಅನೇಕ ಪಂಗಡಗಳು, ಬೇರೆ ಬೇರೆ ರೀತಿಯಂತೆ ಜಾನಪದ ಇಲ್ಲಿ ಬಹಳ ಪ್ರಾಮುಖ್ಯತೆಯನ್ನು ಪಡೆದಿದೆ. ಅದರಲ್ಲಿ ಒಂದು ನಕ್ಕುರನ ಕುಣಿತ. ಇತ್ತೆ ನಿಕ್ಲನೆ ಎದುರು ನಕ್ಕುರನ ಕುಣಿತನ ಮಲ್ಪೆರೆ ಬರೊಂದುಲ್ಲೆರು ಯೋವಾಹಿನಿ ರಿಜಿಸ್ಟರ್ ಕೊಲ್ಲೆ ಘಟಕದ ಸದಸ್ಯರು. ನಕ್ಕುರನ ಕುಣಿತ ಇತ್ತೆ ನಿಕ್ಲನೆ ಎದುರು. ಮೂಡಾಯಿಡು ನೀಸರದಿ ಬೇರು ಉದಿಪುನ ಪೊರ್ತು ತುಳುನಾಟ ಮಣ್ಣಿಡು ಬದುಕು ಸಾಗ ಒಂದಿಪ್ಪುನ ನಮ್ಮ ನಾರಾಯಣನ ಇಲ್ಲದ ಜಾಲ್ದ ಕೋಂಟುಡು ಕೂರಿ ತನ್ನ ಕಿನ್ನಿದೊಟ್ಟಿಗೆ ಮಣ್ಣು ಒಕ್ಕೊಂದುಂಡು ಇಲ್ಲದು ಲೈಡ್ದು ದುನ್ನಾನಿದ ತಂಜನ ತಿಳಿನು ಒಪ್ಪು ಬೀರಾದು ಜೀರಿಗೆ ಮುಂಚಿ ನುರ್ತಿದು ಕರತ ಅಡಿಟಿತ್ತಿ ನಾಲು ನೊಪ್ಪುನು ಇಲ್ಲಡಿತ್ತಿ ಮಾತೆಲ್ಲ ಸೇರ್ದು ಪಟದ ತಿಂದೊಂದು ಆರಿಗೆದೆತ್ತೊಂದು ಬಂಜಿದ ಪಡಿಕಾತ್ರ ಬುಟ್ಟಿ ಕುರುವೆ ಕುಡುಪು ಮೊಡೆಯರೆ ಕಾಡದುಲ ಇಡ್ದು ಕನೆಯಿನ ದೂರು ಪೆರೆಸರೆ ಕುಲ್ಲುನಗ ಬಡಪತ್ತದ ಬೇನೆ ಬೇಜಾರು ಕೆಳೆಯರೆ ಪದ ತೊಟ್ಟು ಉಲ್ಲೆಸಗು ತರೆ ಕೊರ್ಪುನ ಆ ಪೊರ್ತು. ನಲ್ಪುಲಗ ನಲ್ಪುಲಗ ನಲಿಕೆ ತೂಲಗ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಲ್ಪು ನಲಿಕೆ ತೂಲಯ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಲ್ಪುಲಯ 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 ನಲಿಕೆ ತೂಲಯ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಕ್ಕುರನ ನಲಿಕೆದ ಪೊರ್ಲು ತೂಲಯ ನಲ್ಪು ಕರಿನಗ ನನ್ನ ಏಳು ದಿನ ಪೂರ ಇರ್ಲಿ ಕರಿನಗ ಇಯ್ಯನ ಜೋಲೆ ಕುಂತು ಗಾಂಧಿ ಮೈನ ತುನಗ ನನ್ನ ಏಳು ದಿನ ಪೂರ ಇರ್ಲಿ ಕರಿನಗ ನನ್ನ ಏಳು ದಿನ ಪೂರ ಇರ್ಲಿ ಕರಿನಗ ನಲ್ಪುಲಯ ಹೋಯ್ ಹೋಯ್ ಬಲಿಪರ್ದು ಬೆಲೆಗೊಬ್ಬು ಕುಸುಂತುಲಗ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಬಲಿಪರ್ದು ಬೆಲೆಗೊಬ್ಬು ಕುಸುಂತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ನಲ್ಪುಲಯ ಹೋಯ್ ಲಂಗೋನು ಕಟ್ಟದ ಮೇಲ ತುಲಯ ಅಲ ಲಂಗೋನು ಕಟ್ಟದ ಮೇಲ ತುಲಯ ಬೊನ್ಬೊಡೆ
ತುಲಾಯ ಲಕ್ಕೋನು ಕಟ್ಟದ ಮೇಲ ತುಲಾಯ ಅಲ ಲಕ್ಕೋನು ಕಟ್ಟದ ಮೇಲ ತುಲಾಯ ನಲಕೋ तुलगा नल्पो नल्पु लगा नल्पु लगा नल्पु तुलया नल्के नल्पु तुलया नल्के नल्पु तुलया तुलया नल्पु लया नल्के तुलया नल्के नल्पु तुलया नल्के नल्पु तुलया नल्पु लया नल्के तुलया नल्के नल्पु तुलया ನಮ್ಮ ನಕ್ಕುರನ ನಲಿಕೆನು ತುಯರತೆ ನಕ್ಕುರೆ ನಲ್ತದಾಯ ಬಕ್ಕ ನಮ್ಮ ಮಾತೆಲ್ಲ ಸೇರ್ದು ಒಂಜಿ ಜಾತ್ರೆಗೆ ಪೋದು ಬರ್ಕನೆ ನಮ್ಮ ತುಳುನಾಡು ವಾ ಜಾತ್ರೆ ಆಯನ ಕೋಲಗ್ ಕಡಿಮೆ ಇಜ್ಜಿ ನಮ್ಮ ಮಾತೆಲ್ಲ ಸೇರ್ದು ಒಂಜಿ ಜಾತ್ರೆಗೆ ಪೋದು ಬರ್ಕ ಜಾತ್ರೆಡು ದಾದ ಮಾತ ಗಮ್ಮತ್ತುಂಡು ಮಾತೆಲ್ಲ ಒಂಜಿ ಕಣ್ಣು ನಿಲಿಕೆ ನಮ್ಮ ಇತ್ತೆ ತೂದು ಬರ್ಕ ನನ್ನ ದುಮ್ಮುದ ಪ್ರಸ್ತುತಿ ಕೊಲ್ಯ ಯುವವಾಹಿನಿ ಘಟಕದ ಸದಸ್ಯರದು ಜಾತ್ರೆಗೆ ಹೋಗೋಣ ಬಾ ಬಾ ಪಂಪಿನ ಒಂಜಿ ಜಾನಪದ ನೃತ್ಯ. Oh
ಮಾಮಲ್ಲ ಮೈದಾನಿಡೆ ಉಂಡು ಉದ್ಯಬುದಿ ಪಣಾಂಡೆ ಮಾಮಲ್ಲ ಮೈದಾಂಡೆ ಬಂಗಾರಿನ ಪುಂಚ ಬುದಿ ಪಣಾಂಡುಯ ಮಾಮಲ್ಲ ಮೈದಾನಿಡೆ ಮಣ್ಣಿನ ಪುಂಚ ಉದ್ಯಬುದಿ ಪಣಾಂಡುಯೇ ಡೆನ್ನ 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 ಡೆನ್ನಯೇ ಮಾಮಲ್ಲ ಮನದ ಪುಂಚಡು ಮೈದಾಂಡೆ ಮಹಾರಾಜೆ ಉದ್ಯ ಉದಿಪಣ ಬೆಂದೇರೆ ಮಾಂಗರಿನ ಪುಂಚೋಡೆ ನಾಗರಾಜೆ ಉದ್ಯ ಉದಿಪಣ ಏರಿಯೇ ನಾಗರಾಜೆ ಉದ್ಯ ಉದಿಪಣ ಬೆಂದೇರ ಅಂಗಡ ಜಚರ ಮುಂಗಡ ಮುಜಚರ ಕರೆಕ್ಟ್ ನಾಗಜಿದೆ ಬಿರಿಟು ಬೆನ್ನೇರುಳ್ಳಯೇ ಪಾದೊಡು ಪನಿರಕ್ಕೆ ನಾಲೈದು ಬಿತ್ತಾರ ದುಡಿಟ್ಟು ಕಲ್ಪಜಂತ್ರ ಉದ್ಯ ಬುದ್ಧಿಪಣ ತುಳುನಾಡ್ದ ಪಾರ್ಥನದ ಒಂಜಿ ಎಲ್ಯ ಜಲಕ ಕೇಂಡರ್ ಇತ್ತೆ ನಮ್ಮ ರಾಣಿ ಅಬ್ಬಕ್ಕನ ಬಗ್ಗೆ ನಮಕ್ ಮಾತೆರ್ಲ ಗೊತ್ತುಂಡು ಅಂಡ ಸಿದ್ಧಮರ್ದ ಬೈದ್ಯನ ಬಗ್ಗೆ ನಮಕ್ ಆತೊಂಜಿ ತಿಳಿದಿಜ್ಜಿ ರಾಣಿ ಅಬ್ಬಕ್ಕ ಬೊಕ್ಕ ಸಿದ್ಧಮರ್ದ ಬೈದ್ಯ ಅಕ್ಲೆನ ದಾದ ಸಂಬಂಧ ಸಿದ್ಧಮರ್ದ ಬೈದ್ಯದ ಬಗ್ಗೆ ನಮ್ಮ ದಾಯಿ ತೆರಿನುಡು ಪನ್ಪನ ಒಂಜಿ ಎಲ್ಯ ಪ್ರಹಸನದ ಮುಖಾಂತರ ನಮ್ಮ ಕೊಲ್ಯ ಯುವವಾಹಿನಿ ಘಟಕದಕಲು ತೋಯಿಸ್ಪಾಯರಲ್ಲಿರು ಇತ್ತೆ ನಿಕ್ಲನಿದರು ಒಂಜಿ ಎಲ್ಯ ಪ್ರಹಸನ सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा ಮುಖ್ಯತ ಕಲಾಭಿಮಾನಿ ಬಂಧುಗಳು ರಾಜ್ಯ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ನೆತ್ತ ಸದಸ್ಯ ಪ್ರಸ್ತುತ ಮಲ್ಪುನ ಕಿರು ಪ್ರಹಸನ ಸಿದ್ಧಮರ್ದ ವೈದ್ಯ ಈ ಕಥೆತ ಮೂಲ ಆಧಾರ ರಮನಾಥ್ ಕೋಟೆಕಾರ್ ಮೇರ್ ಬರತಿನ ತುಳುನಾಡಿನ ಬಿಲ್ಲವರು ಒಂದು ಅಧ್ಯಾಯ ಕತೆ ಚಿತ್ರಕಥೆ ಸಾಹಿತ್ಯ ಬೊಕ ಸಂಭಾಷಣೆ ಲತೀಶ್ ಎಂ ಸಂಕೊಳಿಗೆ ನಿರ್ದೇಶನ ನಿತಿನ್ ಕೊಲ್ಯ ಹಿನ್ನೆಲೆ ಗಾಯನ ಸೌಮ್ಯ ಯೋಗೀಶ್ ಕೊಟೆಕಾರು ಯಶಿಕಾ ಪರಿಯತ್ತೋರು ಜಗಜೀವನ್ ಕೊಲ್ಯ ಬೊಕ ಮುಕೇಶ್ ಕಿನ್ಯ ಕಂಠದಾನ ಯಶಿಕಾ ಪರಿಯತ್ತೋರು ಮುಕೇಶ್ ಕಿನ್ಯ ಲತೀಶ್ ಎಂ ಸಂಕೊಳಿಗೆ ಶಶಿಕಾಂತ್ ಪರಿಯತ್ತೂರು ಮಾಸ್ಟರ್ ಲೇಖನ್ ಕೊಟೆಕಾರು ಸಂಕಲನ ನಂದನ್ ಪೂಜಾರಿ ಕುಂಪಲ ಸಹಕಾರ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಇತ್ತ ನಿಖಲ ದುಂಬಗ್ ಪ್ರಸ್ತುತ ಮಲ್ಪುನ ಕಿರುಪ್ರಾಸನ ಸಿದ್ಧಮರ್ದ ವೈದ್ಯ ತುಳುನಾಡು ನಮ್ಮ ತುಳುನಾಡು ತುಳುನಾಡು ನಮ್ಮ ತುಳುನಾಡು ಸತ್ಯೋದ ಮಣ್ಣು ತುಳುನಾಡು ಕಾಣಿಕದಿಂಜಿನ ತುಳುನಾಡು ಸತ್ಯೋದ ಮಣ್ಣು ತುಳುನಾಡು ಕಾಣಿಕದಿಂಜಿನ ತುಳುನಾಡು ತುಳುನಾಡು ನಮ್ಮ ತುಳುನಾಡು ತುಳುನಾಡು ನಮ್ಮ ತುಳುನಾಡು ಅಜ್ಜ ಅಜ್ಜ ಕತೆ ಪನ್ಲೆಜ್ಜ ಆವು ಜೋಕ್ಲೆ ಪನ್ಪೆಕಿಯಲ್ಲಿ ಈ ತುಳುನಾಡದ ಕತೆ ಕೇನಿಲಿ ಕತೆ ಕೇನಿಲಿ ಜೋಕುಲೆ ಕತೆ ಕೇನಿಲಿ ಕೇನಿಲಿ ಕತೆ ಕೇನಿಲಿ ಜೋಕುಲೆ ಕತೆ ಕೇನಿಲಿ ರಾಣಿ ಅಬ್ಬಕ್ಕನ ತಾಲುಡು ಕೋಟೆಕಾರದ ಸಿದ್ಧಮರ್ದ ಬೈದ್ಯನ ಕತೆ ಕೇನಿಲೆ ಕತೆ ಕೇನಿಲೆ
ಸರಿಸುಮಾರು 15 ಶತಮಾನದ ಪಿರಾವುಡು ಕಚ್ಚ ಕಟ್ಟದು ಲಡಾಯಿದ ಕಲೊಟ್ಟು ವೈರಿಲಿನ ತರ ಕರ್ತದು ಚೆಂಡೆ ಮದ್ದಲೆ ಬಾರ್ಸೊಂದಿತ್ತಿನ ಉಳ್ಳಾಳದ ರಾಣಿ ಅಬ್ಬಕ್ಕನ ಕಾಲೊಡು ಕೋಟೆಕಾರ ಗ್ರಾಮದ ದಾರಿ ಪಡುಪು ಪಂಪುನವಲು ಸಿದ್ಧಮರ್ದ ವೈದ್ಯ ಪಂಪುನ ಬಾರಿ ಮಲ್ಲ ಪಂಡಿತೆ ಇತ್ತೆಗೆ ತನ್ನ ತಂತ್ರ ಮಂತ್ರದ ಶಕ್ತಿಡು ಅಬ್ಬಕ್ಕ ರಾಣಿನ ಅರಮನೆದ ಆನೆಗೆ ಬತ್ತಿನ ಸೀಕು ಸಂಕಡನ್ನು ಗುಣಮಲ್ತಿನ ಸಿದ್ಧಮರ್ದ ವೈದ್ಯ ಊರೊರ್ಮೆ ಬಾರಿ ಪುಗಾರ್ತೆ ಪಡೆದಿತ್ತೆಗೆ ಇಂಚೊಪ್ಪುನಗ ಒಂದಿ ದಿನ ದಾನೆ ಮಂತ್ರಿಲೆ ಮಸ್ತ್ ಗಾಬೀರೋಡುಲ್ಲರು ರಾಣಿ ಅಬ್ಬಕ್ಕ ಉಳ್ಳಾಲದ ಕೋಟೆಗೆ 4 ದಿಕ್ಕಿರಿದು ಪೋರ್ಚುಗೀಸ್ ಸೈನ್ಯ ಮುತ್ತಿಗೆ ಪಾರ್ದುಂಡು ಅಕ್ಲಿನ ದಂಡು ಮಲ್ಲ ಸಂಖ್ಯೆಡು ಉಂಡು ನಮ್ಮ ಸೈನ್ಯವು ಅಕ್ಲಿನ ಎದುರು ಪೊಂಬಾಟ ಮಲ್ಪರೆ ಖಂಡಿತ ಸಾಧ್ಯ ಇಜ್ಜಿ ಎಂಚಿನ ಸುದ್ದಿ ಪಂಡರ್ ಮಂತ್ರಿಲೆ ನಮ್ಮ ಊರು ನಮ್ಮ ಸೈನಿಕರು ನಮ್ಮ ಪ್ರಜೆಕಲ್ನ ರಕ್ಷಣೆ ಎನ್ನ ಕರ್ತವ್ಯ ಎನ್ನ ಉಳ್ಳಾಳದ ಕೋಟೆ ಒಬ್ಬೆ ಕಾರಣಗ್ಲ ಪೋರ್ಚುಗೀಸ್ ದೊರೆಕಲ್ನ ವಶಾಯರಬಲ್ಲಿ ಬಚಾವ್ ಆಪುನ ತಾದಿ ನಾಡ್ಲೆ ಮಂತ್ರಿಲೆ ರಾಣಿ ಅಬ್ಬಕ್ಕ ನಮ್ಮ ಉಳ್ಳಾಲನು ಉರಿಪೆರೆ ಉಂಜಿತಾದಿ ಉಂಡು ನಮ್ಮ ಅರಮನೆದ ಆನೆದ ಸೀಕನು ಗುಣಮಲ್ದಿನ ಸಿದ್ಧಮರ್ದ ವೈದ್ಯಗೆ ಮಂತ್ರ ಶಕ್ತಿದು ಜಡಿಬರ್ಸ ಬರ್ಪವನ ಕಲೆ ಗೊತ್ತುಂಡು ಆ ಜಡಿಬರ್ಸಗೂ ಪೋರ್ಚುಗೀಸ್ ಸೈನ್ಯ ಖಂಡಿತ ದಿಕ್ಕಾಪಾಲಾಪುಂಡು ಅಂಚಾಂಡ ದಾಯಿಗು ಪೊರ್ತು ಮಲ್ಪುನಿ ಇತ್ತಿನೇ ಸಿದ್ಧಮರ್ದೆ ಬೈದನೆ ಲೆತ್ತೊಂದು ಬಲೆ ಸಿದ್ಧಮರ್ದ ವೈದ್ಯನ ಮಂತ್ರಶಕ್ತಿಗೂ ಉದಿರಿನ ಜಡಿಬರ್ಸಗೂ ಪೋರ್ಚುಗೀಸ್ ಸೈನಿಕರು ಊರು ಬುರ್ತು ಪಾರುವೇರು ರಾಣಿ ಅಬ್ಬಕ್ಕಗೂ ಮಸ್ತು ಖುಷಿ ಆಪುಂಡು ಶಭಾಷ್ ಸಿದ್ಧಮರ್ದ ವೈದ್ಯ ಶಭಾಷ್ ಈ ಸಾಧಾರಣದ ವ್ಯಕ್ತಿ ಅತ್ತು ಭಾರಿ ಮಲ್ಲ ಪಂಡಿತು ಇನಿ ಬಾರಿ ಮಲ್ಲ ಗಂಡ ಅಂತದ್ದು ಉಲ್ಲಾಲದ ಜನಕ್ಲೇನು ಪಾರಮಲ್ತ ಶಭಾಷ್ ಕೇನಲೆ ಕತೆ ಕೇನಲೆ ಜೋಕುಲೆ ಕತೆ ಕೇನಲೆ ಜೋಕುಲೆ ಕತೆ ಕೇನಲೆ ರಾಣಿ ಅಬ್ಬಕ್ಕನ ತಾಲಡು ಕೋಟೆಕಾರದ ಸಿದ್ಧಮರ್ದ ವೈದ್ಯನ ಕತೆ ಕೇನಲೆ ಕತೆ ಕೇನಲೆ ತನ್ನ ತಂತ್ರ ಮಂತ್ರದ ಶಕ್ತಿಡು ವಿಶೇಷ ಸಾಧನೆ ಮಲ್ತೊಂದಿತ್ತಿನ ಸಿದ್ಧಮರ್ದ ವೈದ್ಯನ ಪುದರು ದಿನೋರ್ದು ದಿನ ಬುಲೆಯೊಂದು ಪೋಪುಂಡು ಒಂಜಿ ಕಾಲಡು ಉಳ್ಳಾಲದ ಊರುಗೂ ಬಾರಿ ಮಲ್ಲ ಬರಗಾಲ ಬರ್ಪುಂಡು ಪೂ ಪಿಂಗಾರ ಭೂಮಿದ ಬುಲೆಕ್ಕಲು ಖರ್ಚಿದು ಪೋಪುಂಡು ಕಂಜಿ ಕೈಕಂಜಿ ಮೃಗ ಪಕ್ಷಿಲು ದೊಂಬುದ ಪೆಟ್ಟುಗು ನುಂಗುದು ಪೋಪುಂಡು ಒಂಜಿ ದಿನ ಊರುದ ಜನಮಂದಿಲು ಪೂರ ಒಟ್ಟು ಸೇರಿದು ರಾಣಿ ಅಬ್ಬಕ್ಕನ ಅರಮನೆಗೆ ಬತ್ತದು ಅಬ್ಬಕ್ಕ ದೇವಿಡ ಕಣ್ಣ ನೀರು ಪಾಡುವೆ ಎನ್ನ ಉಳ್ಳಾಳದ ಪ್ರಜೆಕುಲು ನಿಕುಲು ಕನನೀರು ಪಾಡರಬಲ್ಲು ನಿಖಿಲಿನ ಕಡೆಕಣ್ಣದ ಕುಡಿದುಪ್ಪುನು ಅರಪಾದು ನಿಖಿಲಿನ ಮೋನಿಡು ತಿಳಿಕೆದ ಪನಿಪಾರಾವುನ ಎನ್ನ ಕರ್ತವ್ಯ ಮಂತ್ರಿಲೆ ಇತ್ತಿನೇ ಪೋದು ಸಿದ್ಧಮರ್ದ ವೈದ್ಯನು ಲೆತ್ತೊಂದು ಬರೆಯರೆ ಅಟ್ಟನೆ ಮಂತ್ರಿ ದಾನ ಬರೆಯರೆ ಪಂಡರು ರಾಣಿ ಅಬ್ಬಕ್ಕ ಸಿದ್ಧಮರ್ದೆ ಬೈದಿರು ನಮ್ಮ ಊರಿಗೂ ಬರಗಾಲ ಬೈದನು ಪಚ್ಚೆ ಬಜಿನ ನುಂಗುದು ನೆಲ ಖರ್ಚಿದನು ನಿನ್ನ ತಂತ್ರ ಮಂತ್ರದ ಶಕ್ತಿಡು ಬರ್ಸ ಬರ್ಪಾದು ನಮ್ಮ ಪ್ರಜೆಕಲ್ನ ಮೋನೆಡು ಗೆಲ್ಮೆನೆದ ಪನಿಪಾರಾವು ರಾಣಿ ಅಬ್ಬಕ್ಕ ಈ ಪೊತ್ತುಡು ಬರ್ಸ ಬರ್ಪಾಂಡ ಭೂಮಿ ಅಪ್ಪೆಗೆ ತಾಂಗೊಂಡ ಶಕ್ತಿ ಇಚ್ಚಿ ಇಡೀ ಊರುಗು ಊರೇ ಮುರ್ಕುನ ಸಾಧ್ಯತೆ ಉಂಟು ನೆಟ್ಟು ಊರುಗು ಎಡ್ಡೆ ಆಪುನೆಡ್ದು ಗಂಡಾಂತರನೇ ಜಾಸ್ತಿ ತೋಜುಲಕ್ಕ ಗೋಚರ ಆವೊಂದುಂಟು
ಎಂಕಿಯನ್ನ ಊರು ಎನ್ನ ಪ್ರಜೆಕುಲ ರಕ್ಷಣೆನೇ ಮುಖ್ಯ. ಪೊತ್ತುಬೋಯಿನ ಪಚ್ಚೆ ಬಜಿರು ಪುರ ತೆಗುಲು ಜನಕುಲ್ನ ಮೂನೆಡು ತೆಲಿಕೆರಳು ಎನ್ನ ಪ್ರಜೆಕುಲಿಗೆ ಯಾನು ಪಿರಣ ಕುರಿಯರ್ಲ ಪಿರಜಾರಣ ಪೊನ್ನತ್ತು ಸಿದ್ಧಮರ್ದ ಬೈದಿರು ಪೊರ್ತುಗು ತುರ್ತು ಮಲ್ಪಂದೆ ಇರೇನ ಕಾರ್ಯಗು ಪಜ್ಜದಿರಿ ಒಂದು ರಾಣಿ ಅಬ್ಬಕ್ಕನ ಆಜ್ಞೆ. ಈ ಆಜ್ಞೆನು ಧಿಕ್ಕಾರ ಮಲ್ತನ ಗಡಿಪಾರದ ಶಿಕ್ಷೆ, ಗಡಿಪಾರದ ಶಿಕ್ಷೆ. ರಾಣಿ ಅಬ್ಬಕ್ಕನ ಆಜ್ಞೆಗೆ ಪಿರಪಾತೆರಂದೆ ಸಿದ್ಧ ಮಾಡಿದ ಬೈದಿರೆ ತನ್ನ ತಂತ್ರ ಮಂತ್ರದ ಶಕ್ತಿಡಿ ಬರ್ಸ ಬರ್ಪಾಯರೆ ಅಟ್ಟನೆ ಮಲ್ಪುವೇರು. ಬಾನ ಕಪ್ಪಾಂಡು ಅಕ್ಕಸ ಬಿರಿಣು ವರ್ಣ ದೇವೇರು ಮುನಿಯರು ಉಳ್ಳಾಲದ ಜನಕುಲು ಜುವ ಮಾನಡತು ಒಂದಿನ ಜಡಿ ಬರ್ಸ ದೊರಿಯರೆ ಸುರುವಾಂಡು ಇಲ್ಲು ಬಿತ್ತಲು ಕಂಡ ತೋಟಲು ನೀರಿಡು ಮುಕ್ಕುಲು ಓಮ ಮಲ್ತೊಂದಿತ್ತಿನ ಸಿದ್ಧಮರ್ದ ಬೈದೇರ್ನ ಸುತ್ತ ನೀರು ಎತ್ತುದು ನೀರಿದ ಗುಂಡಿಡು ಸಿದ್ಧಮರ್ದ ಬೈದೇರು ಜುವಪ್ಪ ನೆಲ ಸಮಾಧಿಯ ಏರು. ಸಿದ್ಧಮರ್ದ ಬೈದ್ಯರು ಓಮ ಮಲ್ತಿನ ಈ ಜಾಗ ಉಳ್ಳಾಲ ಬೈಲು ವೈದ್ಯನಾಥ ದೇವಸ್ಥಾನದ ರೂಪೊಡು ಇನಿ ಬಾರಿ ಕಾರ್ಮಿಕದ ಜಾಗ ಅದು ಪುಗಾರ್ತೆ ಪಡಿತನು. ತನ್ನ ತಂತ್ರ ಮಂತ್ರದ ಶಕ್ತಿಡು ಕೋಟೆಕಾರ್ದ ವೈದ್ಯನಾಥ ಸ್ಥಾನದ ಕಂಬಳದ ಕಂಡೊಡು ಏಳು ಇರ್ಲು ಎನ್ಮ ಪಗೆಲು ಬಂಟದ ಇವರ ಕಾದತು ಬಂಟದ ಇವನು ಪಾತೆರ್ಪಾಯಿನ ಮಾಮಲ್ಲ ಚಾತುಪ್ಪುದ ಸಿದ್ಧಮರ್ದ ವೈದ್ಯರು ಇಂಚ ಇತಿಹಾಸದ ಪುಟ ಸೇರಿಯರು, ಇತಿಹಾಸದ ಪುಟ ಸೇರಿಯರು, ಇತಿಹಾಸದ ಪುಟ ಸೇರಿಯರು. ತುಳುನಾಡು ನಮ್ಮ ತುಳುನಾಡು, ತುಳುನಾಡು ನಮ್ಮ ತುಳುನಾಡು, ಸತ್ಯೋದ ಮಣ್ಣು ತುಳುನಾಡು, ಕಾರ್ಣಿಕ ದಿಂಜಿನ ತುಳುನಾಡು, ಸತ್ಯೋದ ಮಣ್ಣು ತುಳುನಾಡು, ಕಾರ್ಣಿಕ ದಿಂಜಿನ ತುಳುನಾಡು, ತುಳುನಾಡು ನಮ್ಮ ತುಳುನಾಡು, ತುಳುನಾಡು ನಮ್ಮ ತುಳುನಾಡು. ಅವಕಾಶ ಕೊರ್ನ ಉಳ್ಳಾಳ ವೀರರಾಣಿ ಅಬ್ಬಕ್ಕ ಉತ್ಸವ ಸಮಿತಿದ ಮಾತ ಪದಾಧಿಕಾರಿಗಳಿಗೆ ಯುವ ವಾಹಿನಿ ರಿಚೇರಿ ಕೊಲ್ಲೆ ಘಟಕದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರನ್ನ ಪರವಾದ ಎಂಕಲು ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ. ಇಷ್ಟರವರೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೀಡಿದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ಕೊಲ್ಯ ಇವರಿಗೆ ಧನ್ಯವಾದವನ್ನು ಸಮರ್ಪಿಸಲಿದ್ದಾರೆ ವಾಣಿ ಲೋಕಯ್ಯ. ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪೆರ್ಮೆದ ಸಂಸ್ಥೆ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ ಸದಸ್ಯರು ಬಾರಿ ಪೊರ್ಲುಡೆ ಸಾಂಸ್ಕೃತಿಕ ಕಜ್ಜನು ನಡಪಾದು ಕೊರಿಯರು ಮುಕ್ಲೆಗ ನಮ್ಮ ಅಬ್ಬಕ್ಕ ಸಮಿತಿದ ಚಿದಾನಂದ್ ಬೊಕ ಪ್ರವೀಣ್ ಬಸ್ತಿ ಮುಕುಲು ಸ್ಮರಣಿಕ ಬೊಕ ಪ್ರವೀಣ್ ಕುಮಾರ್ ಬಸ್ತಿ ಮುಕುಲು ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಕೇನೊಂದುಲ್ಲೆ. ಸುಲ್ಮೇಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ನೇತ ಮಾತ ಸದಸ್ಯರಿಗೆ ಸೊಲ್ಮೇನ್ ಸಂತೆ ಮಂತದ್ದು